ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಎಂಚೆಲ್ಲರಿ ಸೌಕೆಲ್ಲರತಿ ಇನ್ನಿದಾನೆ ಮೋಡಿ ಇಂಚ ಬೈದಲ್ಲೊಂದು ಶಾಖ ಒಂದುಂಡೆ ಬೊಟ್ಟಜ್ಜಿ ದಾಲ ಇಚ್ಚಿ ದಾದ ಮಲ್ಪುನಿ ದಾದಲ್ಪುನಿತ್ತೆ ಟಪಕ್ಕಂದು ನಿಗಲ್ಲ ಎದುರುಡೊಂದು ದಾದನ್ನೆಲ್ಲ ದಿವುಡುತ್ತೆ ಪಡೆ ಅವು ಆಯ್ತು ಗಮ್ಮೆಜ್ಜಿ ಸ್ಟಿಕ್ಕರ್ ದಾದಲ್ಪರೆ ಓಕೆ ಕುಕ್ಕುದ ಸಾರು ಕ್ಯಾಬೇಜ್ ಪಲ್ಯ ಮಲ್ಪರೆಂಡು ಬಳೆ ಪೊಯ್ ನಮ್ಮ ಇತ್ತ ಸ್ಟಾರ್ಟ್ ಬಲ್ಬುಗ ಆಂಡ ನಮಗೆ ಕುಕ್ಕು ತುಂಡ ಎಂಕಿತ್ತ ಕುಕ್ಕು ಕಜಿಪು ಕುಕ್ಕು ಬಂದಿಲ್ಲ ಓಕೆ ನಮ್ಮ ಮನಿ ಬಂದ ಸುದ್ದಿಜ್ಜಂದೆ ಕುಕ್ಕುದ ಕಜಿಪು ಹೊಡಿತೆ ಒಂಜಿ ವೇಳೆ ಗೊತ್ತಾಡು ಕುಕ್ಕು ಸಾರ್ ಕ್ಯಾನ್ಸಲ್ ಆಪುಂಡು ಬೇಗನೆ ಬಲೆ ಸ್ಟಾರ್ಟ್ ಮಾಡ್ಪುಗ ಪೂರಿ ತಿಂದು ದಾಂಡು ಇತ್ತ ನಮ್ಮ ಕ್ಯಾಬೇಜ್ ಉಪ್ಪು ಕರಿ ಮಲ್ಪುಗ ಕಟ್ಟು ಮಲ್ತೊಂದುಲ್ಲೆ ಓಕೆ ಕಟ್ಟು ಮಲ್ತದು ಉಪ್ಪು ಕರಿ ಬೊಕ್ಕೊಂಜಿ ಸ್ಪೆಷಲ್ ಕುಕ್ಕು ಸಾರು ಮಲ್ಪೊಡೊಂದುಲ್ಲೆ ಸಸ್ಪೆನ್ಸ್ ಎನ್ನ ಮಗಕ್ಕೆ ಗೊತ್ತಾಂಡ ಕುಕ್ಕೆ ಖಾಲಿ ಆಪುಂಡು ಐಕ್ ಆಯನ ಫೇವ್ರೇಟ್ ಅವು ಪನ್ನುಂಡು ಎತ್ತಂಡತ್ತೆ ಕೆಬಿ ಕೊರನೋಯಿನಿ ಕೊಕ್ಕು ಕಜಿಪು ಬಂದು ಇಂಚ ಮೆಲ್ಲ ಬಂದಿ ಎನ್ನ ಮಗೆ ಕುಕ್ಕು ತೂಯೆ ಕುಕ್ಕು ಕಲ್ವೆ ಬುಡ್ಲೆ ಕೊಟ್ಟೆ ಒಂದು ಕಾಜು ಪಾಯಿಲೆ ಕೊಡ್ಲೆ ಸಾರು ಮಾಡ್ಬೋದು
ಒಣ್ಣು ಕೊರ್ಪೇನು ಒಣ್ಣು ಕಟ್ಟು ಮಲ್ದು ಕೊರ್ಪೇನು ಒಣ್ಣು ಕಟ್ಟು ಮಲ್ದು ಕೊರ್ಪೆ ಕೊರ್ಲೆ ಕಟ್ಟು ಮಲ್ದು ಕೊರ್ಪೆ ಹೇಗೆ ವಾಶ್ ಮಲ್ತದು ಕೊರ್ಲೆ ವಾಶ್ ಮಲ್ದು ಕಟ್ಟು ಕೊರ್ಪೆ ಒಂದು ಕುಕ್ಕಿಗೆ ಲಡೈ ಮಾಡಿ ಇಡೀ ಒಂದು ಕುಕ್ಕು ತಿಂತಾ ಇದೆ ಕುಕ್ಕು ಕುಕ್ಕು ಕಟ್ಟು ಮಲ್ತಾಂಡು ಬಾರಿ ಬಂಗಾಡು ಒಂಜರೆ ಕುಕ್ಕು ತಿಕ್ಕಿಂದು ಒಂಜರೆ ಕುಕ್ಕು ಒರಿಯೇ ತಿಂಡಿ ಒಂದು ಬೇಯಡು ಚೂರು ನೀರು ಬರ್ದು ಬೇರೆ ಕುಕ್ಕು ಬೇಯರದು ಇದು ಅಂತೆ ಮಂಡೆಗೆ ಕುಜಲ್ಗೆ ಸಾರಿ ಕುಜಲ್ಗೆ ಅಂತ ಎಣ್ಣೆ ಪಾಡೋದು ಬರ್ತೀನಿ ಮಸ್ತ್ ಸಮಯ ಉಂಡು ಎಣ್ಣೆ ಪಾಡಂದೆ ಕೊಂಚ ಕುಜಲ್ ಪೂರ ತಾಲುನಿ ಬೋರ್ ಮಂಡೆ ಅಪ್ಪನ ದೇ ತಾಲಜ್ಜಿ ಕುಜಲು ಓ ಮೈ ಗಾಡ್ ಕೊಂಚ ಸಮಯ ಎಣ್ಣೆ ಪಾಡೋದು ಸುಮಾರು ಸಮಯ ಮುಟ್ಟ ಮುಟ್ಟು ಒಂದು ತಿಂಗೋಲ್ಲ ನಾನು ಎಣ್ಣೆ ಪಾಡಂದು ಇದನ್ನ ಎಣ್ಣೆ ತಪ್ಪ ಉಜ್ಜಿ వేపలు ఎన్న పడుంది ఎన్న పడ్డ పుత్తు తేరికి చెత్త ఎన్న పారదు సమ్మ బొదుల్పదు ಆಮೇಲೆ ಕುಕ್ಕುದ ಸಾರು ಬೇಯಿನಾಗನೆ ಅಂತ ಮಸಾಲೆ ಪಡೋಡು ಮಸಾಲೆಯನ್ನು ಆಲ್ರೆಡಿ ಪೊತ್ತುದು ಪೊಡಿ ಮಾಡ್ತದ್ದು ತಿತ್ತೆ ಮುಂಚಿ ಸಂಬಾರ ಚೂರು ಜೀರಿಗೆ ಬೊಕ್ಕ ಚೂರು ಹಿಂಗು ಬೊಕ್ಕ ಬೇರು ಸೊಪ್ಪು ಬೊಕ್ಕ ಅದಪ್ಪ ಉರ್ದು ಸಲಾಯಿ ಪೂರ ಪಾಲ್ ಫ್ರೈ ಮಲ್ತದು ಪೌಡರ್ ಮಲ್ತು ತೀತೈತೆ ಹಿಂಗೆ ಪಾಡೋಡು ಪಕ್ಕ ಎಣ್ಣೆ ಬಡ್ಗ ಓಕೆ ಪೋಯ್ ಸೆಂಡಿ ಪಾರ್ದು ಪೋಪಿನ್ ತೂಲೆ ಪೌಡರ್ ಮಲ್ತು ದೀತೆ ಈತೆ ಪೌಡರ್ ಮಸ್ತ್ ಇತ್ತು ಚೂರು ಜಸ್ಟ್ ಇತ್ತ ಮಧ್ಯಾಹ್ನಕ್ಕೆ ತಕ್ಕಂದು ಕಜ್ಜು ಓಕೆ ಪೊಯ್ ಪೊಯ್ ಪಾಡ್ಗ ಅಂತ ನೀರು ಜಾಸ್ತಿ ಆತಂದು ನೀರು ಸಾರು ಓಕೆ ಇತ್ತೆ ನಮ್ಮ ಪೌಡರ್ ಪಾಡ್ಗ ಮಸಾಲೆ ಪೌಡರ್ ಪಾಡ್ಗ ಎಣ್ಣೆ ಒಂಜಿ ಮಸಾಲೆ ರೆಡಿ ಮಲ್ತದು ಬಾರಿ ಗಮ್ಮಂದು ಪರಿಮಳ ಹರ್ಕೊಂಡು ಪೌಡರ್ ಜಾಸ್ತಿ ಆಂಡ ಪೌಡರ್ ಮೈ ಗಾಡ್ ಎಂಚ ಕಾರಡು ತಿನ್ನಲಿಯಾ ದೇವ ನಕ್ಕು ತುಂಡ ಗೊತ್ತಾವು ಕಾರಂಡುಡ ಬಲಿ ಪೊಡಿತ್ತೆ ಊರ್ಬಿಡ್ದು ನಾನೇ ನಮಗೆ ಮುಟ್ಟುಜೆ ನೀನು ಕಜಿಪುಡು ಮುಟ್ಟುಜೆ ಇಂಚೆನೆ ತಿಂದರೆ ಮಾತ್ರ ಕುಕ್ಕು ಬೊಕ್ಕ ಪೈನಾಪಲ್ ಬೊಕ್ಕ ಜಾಕ್ ಫ್ರೂಟು ಬನಾನಾ ಪೂರ ಪಂಡ ಭಾರಿ ಇಷ್ಟ ಸ್ಟ್ರಾಬೆರಿ ಫ್ರೂಟುಡು ಎಲ್ಲಿಯಪ್ಪನ ಒಂಜಲ ಜತ್ತೊಂದು ಎತ್ತುಜಿ ಕುಕ್ಕುದ ಸಾರಿ ಎಂಚ ಆತನ ಪನ್ನಂಡ ನಿಕುಲು ಮೆಣಸುಕಾಯಿ ಓಲಾಂಡಲ ಮದ್ಮೆದವಲು ಓಲಾಂಡಲ ಜಾತ್ರೆದವಲು ಸತ್ಯನಾರಾಯಣ ಪೂಜೆದವಲು ನಮ್ಮ ಕುಡ್ಲಡು ಓಲಾಂಡಲ ನಿಕುಲು ತಿಂದಿತ್ತಾರಡ ಸೇಮ್ ಟೇಸ್ಟ್ ಬೈದುಂಡು ಬಲ್ಲೆ ನಮಗೆ ಟೇಸ್ಟ್ ಬುಕ್ಕ ಓಕೆ ಪರಿಮಳ ಸೇಮ್ ಮಂಚನೆ ಉಂಟವೆ ತುಲೆ ವರ ತುಯ್ಯ ನಿಖಿಲೆಗೋಸ್ಕರ ಕುಡೋರ ತಚ್ಚಿಕೊಂಡು ದೇವಣ್ಣವರ ತಿನ್ಕಂದು ಕುಡೋರ ಅವ ಸೂಪರ್ ಆತನು ಕೊಡಕ್ಕೇನೆ ಆತನು ಪುಲಿ ಖಾರ ಉಪ್ಪು ಮುಂಚಿ ಎಡ್ಡೆ ಮುಂಚಿಲ್ಲ ಪಾರ್ದೇವಿ ನೆಕ್ ಚಲಿಯತೆ ಅಂಚ ಎಡ್ಡೆ ಮುಂಚಿ
ಚಲಿತ ಟೈಮು ಎಡ್ಡೆ ಮುಂಚಿಲ್ಲ ಜೀರಿಗೆಲ್ಲ ಸಮತ್ ಯೂಸ್ ಮಲ್ಪೊಡ್ಗೆ ಪಕ್ಕ ನಮಗೆ ಚಲಿತ ಟೈಮು ನಮಗೆ ಕೋಲ್ಡ್ ಕರೆಕ್ಟದು ಮೇಂಟೈನ್ ಆಪುಂಡು ಓ ಪೂರ ಕರಿಮೆಣಸುಲ ಜೀರಿಗೆಲ್ಲ ಜಾಸ್ತಿ ಯೂಸ್ ಮಲ್ಪಲಿ ಕಜ್ಬುಗು ಓಕೆ ಕುಡಾರ ಕೊಡಕ್ಕೇನೆ ಅದನ್ನು ಕುಕ್ಕು ಸಾರ್ ರೈ ಅಂತ ಸಣ್ಣ ಜೀ ಮಸಾಲೆ ಅಜ್ಜ ಟಿಕ್ ಟಿಕ್ ಓಕೆ ಓಕೆ ಕುಕ್ಕು ಸಾರು ಅಂಡು ಕ್ಯಾಬೇಜ್ ಪಲ್ಯ ಅಂಡು ಮಾತಾಂಡು ಒಂಜಿ ಕುಕ್ಕು ಲಡೈಲಾಂಡು ಓಕೆ ಇತ್ತೈ ಒಂಜಿ ಕುಕ್ಕುದ ಕತೆ ನಿಕ್ಲೆ ಗೊತ್ತಾಂಡತೆ ಹೆಂಚಂದು ನಿಕ್ಲೆಗೆ ಇಷ್ಟ ಅಂಡ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಏರ್ ಬರ ಮಲ್ತದ ಜರ ಬೇಕು ಸಬ್ಸ್ಕ್ರೈಬರ್ ಅಲ್ಲೇ ಓಕೆ ನೆಕ್ಸ್ಟ್ ದ ಲಾಗ್ ನಿಕ್ಲೆ ಬುಡು ಎಂಜಿನ ಹಾಲಾತೀನಿ ಎಂಜಿನ ಚಿಚ್ಚಾತೀನಿ ಕೂಲಿ ಹಾಕುನ ಪೂರದ ತಂಚನ್ ರೀಟ್ ಅಂದಿಲ್ಲ ಅವು ನೀ ಕ್ಯಾನ್ ಸ್ಲೇಟೆಡ್ ಬರೇರ ಕೊಡ್ತೇನೆ ಸ್ಲೇಟೆಡ್ ಬರೇರ ಕೊಡ್ತೇನಾ ಅವು ಬೇಲೆ ಫಸ್ಟ್ ಮಲ್ಪು ದೂರ ಬಾಕಿ ಮಾಡ್ದಲ್ಲ ಉಡಾರ್ದು ಹೋಯರಪ್ಪನ ಚಾರ್ ಬಿದುಲ್ಲೆಗೆ ಪೋಪಿನ್ಗೆ ಎಕ್ಸಾಮ್ಗೆ ಓದು ಅಂದೆ ಪೋಪಿನ್ ಓಕೆ ಓಕೆ ಇಂಚೆನೆ ಮೋಕೆ ಪಡು ಮಾತಿರ್ಗಿಲ್ಲ ಟಾಟಾ ಬಾಯ್ ಎಲ್ಲದೆಲ್ಲ ಹೋಗ್ತಿಕ್ಕ ಬಾಯ್ ಬಾಯ್